Good afternoon, good evening ಆತಿಜಿ, good afternoon. ಮದ್ದದ ಮುಕ್ಕನೆ ಎಲ್ಲ ಸ್ವರ ಅಲಕ್ಕ ಇಜ್ಜಿ. 4 ದಿನ ಹುಷಾರು ಜನ ಪುರ, ಅದು ಜ್ವರ ಪುರ ಬರ್ತದೆ. ನಲ್ಲ ತೆಮ್ಮಲ ಸ್ವರಲ ಅಲಕ್ಕ ಇಜ್ಜಿ. ಒಂಚೂರು ಫೋನ್ ಟೆಂಪ್ರೇಚರ್ ಇಂಚಿನ ಬರ ಒಂದು ಮೆಸೇಜ್ ಕರ್ಮ ಗೈಸಿ ಅಂತಲೇ. ಮಧ್ಯಾಹ್ನ ಬೇಲೆ ಪುರ ಅದು ಇಲ್ಲಡೆ ಪೋದು ಯಮುಲ ಅಜ್ಜಿಲಡಿತೆ ಅಜ್ಜಿಲಡೆ ಪೋದು ಇತ್ತ ಒಂಜಿ ಚೂರು ಜೆತ್ತೆ ಜೆತ್ತನಾಗ ಬಲ್ದ ಫೋನ್ ಬತ್ತಂಡು. ಇತ್ತೆ ಮೂಜರ್ತ ಬಸ್ ಬರ್ಪೆ ಅಂದೆ ಪಂಡದು. ಅಲೆಗ್ ಎನ್ನ ಅಜ್ಜಿ ಇಲ್ಲ, ಅಲೆಗ್ ಪಿಜ್ಜಿ ಇಲ್ಲ. ಅಂಚ ಅಲೆಗ್ಲ ಅಜ್ಜಿಲ, ಎಂಕಲ ಅಜ್ಜಿಲ್. ಅಂಚ ಬಕ ನೇಪುರ ದೊಂಬುಡು ಬತ್ತದಲ್ಲ, ಮೋನೆ ಪೂರ ಒಂದುಂಡು. ಅಂಚದ ತೆತುಲೆ ಇಂದು ರೂಟ್ ಎಂಕ್ಲ ಬಸ್ಸುದ ತೂದು ಗಾಡಿ ಪೂರ ಪೋಂದು. ಅಂಚೆ ಬಸ್ ಬರ್ಪುಂಡು. ಕಟೀಲು the ಅಂದು ಪೊಲಳಿದಲ್ಲ, ಕಟೀಲ್ದಲ್ಲ ಅವು ಬಸ್. ಅಂಚ ಬಸ್ಗೆ ವೆಯ್ಟಿಂಗ್. ಇತ್ತ 3:30ತ ಬಸ್. ಅಂಚ ಅಂಚ ಬತ್ತದ ಬಕ್ಕ ಬಸ್ ಬತ್ತನಿಗೆ. ಅಂಚ ಅದು ಬಸ್ ಉಳ್ಳಾಲ ಅಲ್ಲ. ಬಸ್ ಏತ್ ರೂಪಾಯಿ ಕೇಳಿ? 10 ರೂಪಾಯಿ ಎಂಕ್ಲೆಗ್. ಅಮ್ಮನೆಲ್ದ ಅಜ್ಜಿಲಡೆ 10 ರೂಪಾಯಿ. ದುಂಬು ಪೂರ ಕಮ್ಮಿ, 5 ರೂಪಾಯಿ ಬರೀತನೆ. ಇತ್ತೆ ಪೂರ ಜಾಸ್ತಿ ಆದ್ 10 ರೂಪಾಯಿ ಅಂಡ್. ಅಂಚ ಬಸ್ ಬರೋದುಂಡಿಗೆ ಒಂಜಿ ರಡ್ಡು ಸ್ಟಾಪ್ ದುಂಬು ಪಿರ. ಅಜ್ಜಿ ಇಲ್ಲ, ಅಮ್ಮನಿಲ್ಲ, ರಡ್ಡು ರಡ್ಡು ಸ್ಟಾಪ್ ಉಪ್ಪು ಹೆಚ್ಚೆಜ್ಜಿ. ಒಂಜಿ ರಡ್ಡು ಮೂಜಿ ಸ್ಟಾಪು ಅದೇ ಮಲ್ಲ ವಿಶೇಷ. ದುಂಬು ನಡ್ತೋಬೋದು, ಇತ್ತೆ ನಡಪೆ ತೀರು ಜಾತೆ ಪ್ರಾಯ ಅಂಡ್. ಅಂಚಾದ ಗೈಸ್, ದುಂಬು ಬಂಡ ತೆಲಿಪೇರು, ಪ್ರಾಯ ಅಂಡ್ ಬಂಡ ತೆಲಿಪೇರು. ದುಂಬು ದಕ್ಕಲು ದೀವಿಯರ್ ನೆತ್ತಿಗೆ. ಅಂಚ ಗೈಸ್, ರೋಡ್ ದಾರಿ ಬರೋದಲ್ಲ ತುಲೆ. ಅವ್ರು ರೋಡ್ ಕೈತಲ್ಲ ಉಂತುದಂಡ. ಎಂಕಲ ಊರತ್ತೆ, ಎಂಕಲ ಕಲ್ತನ ಊರು, ಶಾಲೆಗೆ ಪೋತನ ಅಂಚ ಊರತ್ತೆ. ಅಂಚ ಮೋನೆಗೆ ತೂಪೇರು, ಅಂಚ ಉಂತುಚಿ. ಕೇಳ ಅವು ಬಸ್ತ ವೀಡಿಯೋ ಮಂತೆ, ಬಟ್ ಅವು ಕರೆಕ್ಟ್ ಆಗಿ ತೋಜಿ ಅದ ಗೊತ್ತಿಜ್ಜಿ. ಏನೊಂಚೂರು ಬ್ಯಾಕ್ ಕ್ಯಾಮರಾ ಕರೆಕ್ಟ್ ಆದಿಜ್ಜಿ ಗೈಸ್. ಅಂಚ ಅದು ತೇ ಬತ್ತಲ್ಲ ಸುರ್ಪಣಕ್ಕಿ. This is my ಸುರ್ಪಣಕ್ಕಿ, ಓಕೆ. ಅಂಚ ಪೋಂದಿಲ್ಲ. ನಾನೊಂಜಿ 10 ನಿಮಿಷ ಸಾದಿ ಉಂಡಿಲ್ಲ ನಡಪೆರೆ. ಪೋಪುಣ ಪೋದು ಬೊಕ್ಕ ತಿಕ್ಕುವ. ಒಂದುಲ ಇಲ್ಲಾಗ ತೂಲೆ, ಇಲ್ಲು ಬತ್ತಂಡು. ಅಲ್ಪ ಇಲ್ಲು. ಇದು ನಾವು ಹೋಗೋ ದಾರಿ, ಅದು ನಮ್ಮ ಮನೆ. ಇದು ಮನೆ ಬಿದ್ದಿದೆ ಒಂದು. ಇದು ನಮ್ಮ ಮನೆಗೆ ರೀಚ್ ಆದ್ವಿ. भूत है, भूत, बड़ी भूत. मुझे नहीं चाहिए बिस्किट, नहीं नहीं नहीं. ಗೈಸ್, ನಮ್ಮ ಮನೆಯ ನೆಕ್ಕರೆ ಕುಕ್ಕಿನ ಮರ ನೋಡಿ. ನೆಕ್ಕರೆ ನೆಕ್ಕರೆ ಕುಕ್ಕ ಆಗಿದೆ ಗೈಸ್. ಇದು ಬಿಸಿಲಲ್ಲಿ ಕಾಣುದು ಕೂಡ ಇಲ್ಲ ಮಾರೆ. ಇವರದ್ದು ಬಂದ ಕೂಡಲೇ ಅಬತ್ರ ಸ್ಟಾರ್ಟ್ ಆಯ್ತು ಗೈಸ್. ಹುಚ್ಚರಾಗಿ ನೋಡಿ. So guys, welcome back to my YouTube channel. ಮತ್ತು ಎಂಚೊಲ್ಲರು? ಯಾನ್ ಮಸ್ತ್ ಮಸ್ತ್ ಹುಷಾರಲ್ಲ. ಯಾನ್ ಆನಿ ಪಂದಿತ್ತದೆ ಏನ ಅಜ್ಜಿಲಡೆ ಬರ್ಪ ಅಂತ. ಅಂಚೆನೆ ಯಾನ್ ಅಜ್ಜಿಲಡೆ ಬೈತೆ. ಎನ್ನ ಅಪ್ಪೆ ಎದುರು ಪೋಂದುಲ್ಲೆರ್, ಯಾನ್ ಪಿರವುಡುಲ್ಲೆ. ಸೊ ತೂವೊಲಿ, ಇನಿ ಮಧ್ಯ ದೊಂಬುಗೆ ಬತ್ತಿನಿ ಯಾನ್. ಪಂಡ ಒಂಜಿ 3 ಗಂಟೆ ಆತು. ತೂವೊಲಿ ದುಂಬು, ತೂಲೆ ದೊಂಬು ಬೊಡಿ ಟೋಪುನ್ ಗಾಯ್ಸ್, ದೊಂಬು ಬರ್ರೆ. ಗೈಸ್, ತುಳಿಗೆ ಎಂಕುಲು ಈ ಜಾಲ್ಡ್ ಕುಲ್ದ ಒಣಸು ಪೂರ ಆದ್ ಗೈಸ್. ತುಳಿ ಚಂದ್ರನ ಏತು ಶೋಕ್ ತೋಜು ತುಳಿ. ಎಂಕ್ಲೆಗ್ ಇನಿ ಪುಣ್ಣಮೆ ಅಂದ್ ಕರೆಕ್ಟ್ ಅದು ಗೊತ್ತಿಜ್ಜಿ ಆಯ್ತಾ ಬಗ್ಗೆ ಪೂರ. ಪುಣ್ಣಮೆ ಅಮಾವಾಸ್ಯೆ ಪೂರ ಗೊತ್ತಿಜ್ಜಿ. ಅಣ್ಣ ಮೂಲ ಮರ ಅಡ್ಡ ಉಂಡು ಜನ ಶೋಕ್ ತೋಜಿದು. ಎಂಕ್ಲು ಚಂದ ತೂನಗ ಐತೊಂಜಿ ಸೆಲ್ಫಿ ಕ್ಯಾಪ್ಚರ್ ಮನ್ಪುಗ ಅಂದ್ ಪಂಡದ ಒಂಜಿ ಆಸೆ ಆಂಡ್. ಇಂಚ ಐನಾತ್ ಕ್ಯಾಪ್ಚರ್ ಮಂತುದ ಕರೆಕ್ಟ್ ಅದು ಮತ್ತೆ ನಂದು ಗೊತ್ತಿಜ್ಜಿ. ಬೊಕ ದಾದ ಪಂಡ, ಇನಿ ಎಂಕುಲು ಪೂಜಾರಿದ ಬೊಕ ಲಾಗ್ ಮಂತಿಜಿ. ಸುರು ಚಾಪುರ ಪದ ಒಂದು ಜೆತ್ತೀನಿ. ನನ್ನ ಎಲ್ಲ ಲಾಗ್ ನಿಕಡೆ ಕಂಟಿನ್ಯೂ ಮನ್ಪುವ. ಇತ್ತೆ ಕೋರಿಡು ಒಣಸ್ಪುರ ಮಂತದ್ದು ನನ್ನ ಚೇಚ. ಎಂಗ್ಲ ಶಿವ ಶಿವ ಇಂಚಿನಪ್ಪ ಪೋಕೊಮ್ಯಾನ್ ಇಂಚಿನ ಪುರ ಎಂಕ್ಲೆ ಗೊತ್ತಿಜ್ಜಪ್ಪ. ಎಂಗ್ಲ ಚಿಂಟು ಟಿವಿ ಎಂಚಿನ ಪಡೋದು ಗೊತ್ತಿಜ್ಜಿ. ಒಂಜಿ ಸೀರಿಯಲ್ ನಾಟಕ ಆಟ ಎಂಗ್ಲ ಆತೆ ಜೀವನ. ಇತ್ತೆ ಜೋಕ್ಲೆಗಿಂಜ ಚಿಂಟು ಟಿವಿಗೆ ಬೊಕ ಇಂಚಿನಪ್ಪ ಪೋಕೊಮ್ಯಾನ್ಗೆ ಬೊಕ ಬರ್ಪುಲ್ನಜ್ಜಿ ಪಂಡ ತೂಪುಲ್ನಜ್ಜ. ಬೊಕ ಕೆಲವು ಉಂಡು ಆ ಮಂಗದ ಕಿನ್ಲೆದ ಪುರ. ಅಂಚ ಗೈಸ್, ನಿಕುಲು ಕಮೆಂಟ್ ಮುಖದ ಎಂಕ್ ತೆರಿಪಾಲೆ, ನಿಕುಲ ನಿಕುಲ ಜೀವನ ಇಂಚ ತೂತಾರ ಅಂದ್. ಬೊಕ್ಕ ದಾದ ಪಂಡ, ನಾನು ಜೆಪ್ಪುಣ ನಾನು ಎಲ್ಲ ಲಾಗ್ ತಿಕ್ಕುವ. ಬೊಕ್ಕ ಇನ್ನು ನಾಲ್ಕು ಇಂಚ ನಿಕುಲು ತೂವೊಂದು ಉಪ್ಪುಲೆ, ಸಬ್ಸ್ಕ್ರೈಬ್ ಮನ್ಪುಲೆ. ಆಮೇಲೆ ಕತ್ತಡ ಕುಳ್ಳುದೆ ನಿಕುಲು ತೋಜುವರ ಅಜ್ಜ ಅಂದ್ ಗೊತ್ತಿಜ್ಜಿ. ಅಂಚ ಜಾಲ್ದ ಇಂಚಿ ಕುಳ್ಳುದೆ. ಬಡ ಸೆಕೆ ಜಾಸ್ತಿ ಎಂಕ್ಲೆಗ್. ಈ ಟ್ಯಾರಸ್ ಇಲ್ಲ ನಾವು ಒಂಜಿ ಬಾರಿ ಒಂಜಿ ಸೆಕೆತ ಸಮಸ್ಯೆ. ಗಾಳಿ ಇಜ್ಜಿ, ಮರ ಪೂರ ಕರ್ತದು. ಅಂಚ ಗೈಸ್, ಸರಿ, ಎಲ್ಲ ಕಾಡೆ ತಿಕ್ಕುವ. ಮಾತ್ರೆಲ್ಲ ಗುಡ್ ನೈಟ್. ಕುಕ್ಕೇತ್ ಮಲ್ಲ ತುಪ್ಪ ದೆ ಇದು ಮಲ್ಲ ಕುಕ್ಕ ಆತ್ರ ಅಂದಿ ಹಾಕುದು ಐದು ವರ್ಷ ಅಂದಿ ಹಾಕುದು ದೆ. ಕಂಬಿಲಿಗೆ ಬೋರ್ಡ್ ಹಾಕಿದೆ ಗೈಸ್. ಬರ್ತದೆ. ಗಾಯ್ಸ್, ಎನ್ನಮ್ಮ ಉಂಡತೆ ಕುಕ್ಕು ಕೊಯ್ರತ್ವ ಇದ್ದೀನಿ. ಎನ್ನ ಮಂಡೆ ಗೆಲ್ಲುನೆ ಪಾಡ್ರೆ ಬೈದಿರು. ತೂಲೆ ಅವಸ್ಥೆ ಆಡಿಟುಲ್ಲೆ ಗಾಯ್ಸ್. ಅಲ್ಪ ಕುಕ್ಕು ಬಿಜ್ಜೊಂದು ಅಲ್ಲ ಇಟ್ಟು ಒಂಜಿ ಒಂಜಿ ಸಿಡ್ತು ಊರುಂಡು ಮೇರೆನ ಮಂಡಿಗೆ ಬಾರ್ನಿ ಗಾಯ್ಸ್. ಯಾವ್ಯಾವ ಅನ್ನಗಳು ದಾಲ ಇಜ್ಜಿ. ಅವು ಒಂಜಿ ಗೆಲ್ಲುಂಡು, ಗೆಲ್ಲುನೆ ಲಾಗರೆ ಇರ್ತೀರು. ಅವಸ್ಥೆನೆ ಕೋಪ ಬರ್ಪುಂಡು ಗಾಯ್ಸ್. ಪೋಯಿ ವನ್ನ ಕೇಣಿಜಿ. ಸಾಕನ್ ಗೈಸ್. ಪೋಯ್. ಸಾಕನ್ ಅಲ್ಲ, ಕುಕ್ಕುದೊಂದು ದೋಷ. ಅದೇ. ತೊಟ್ಟೆ ಗೊತ್ತಿಲ್ಲ. ಅವ್ಳು ಅಂಚೆ ಮಾಡಲ ಕಮ್ಮಿ. ತೂಲೆ ಗಾಯ್ಸ್, ಮರ ತೊಲೆ ದಪ್ಪ ಈ ತಪ್ಪುಂಟು. ಟ್ರೈನ್ ಪೋಂಡು ಗಾಯ್ಸ್, ರಡ್ಡು ಪೋಂಡು. ಹಾಂ, ಟ್ರೈನ್ ರಡ್ಡು ಪೋಂಡು. ಹಂಗೆ ವಚ್ಚುನು ಮುಳ್ಳು ಬಾರ ಪೋಲೆ. ನಮ್ಮದು ಜಂಕ್ಷನ್ ತಿಕ್ಕೊಂಡು ಗಾಯ್ಸ್. ತೂಲೆ, ಓ ಪಾಪ, నీకు ಬೇನ ಆತು ದೆಪ್ಪಲೆ ಅಮ್ಮ ದೆಪ್ಪಲೆ. ನೆಟ್ ನೆಟ್ ಸೇ ಅಂಚತ್ತ ಇದು ದೆಪ್ಪಲೆ ಬನ್ನಿ. ಗೈಸ್, ಪೆಜ್ಜಿ ಮರ ಟೂಂಡ್ ಹಾಕೊಂಡು ಬರು. ಒಂಜಿ ಲಾರಿ ಬಂದು ಕೊರೋಳೆ ಆತು. ಯಾವ ಈ ಕಡೆ ಫಸ್ಟ್ ಟೈಮ್ ಬರ್ಪುನಿ. ಪೋಯ್ ಸತಿ ದುಂಬು ಶಾಲೆ ಕೊನಬ್ರೆ ಬರಂತ ಗೊಬ್ಬರ ದುಂಬು ಎಲ್ಲಿ ಕೊನಬ್ರೆ ಇತ್ತೇಪ್ಪ ಕಂಜು. ನಾನು ಅಲ್ಲಿ ಅಲ್ಪ ಕೊಯ್ದು ಗೈಸ್. ಹಾಂ. ಹಲೋ ಹಲೋ, ಪೆಜ್ಜೆ. ಮೂರು ಪಾಪ ಏನ ಶೂಲ ಪೋಣು ಅತ್ತ. ಗೈಸ್, ಮೂರು ಬಲ್ಲೆ ಉಂಟು ಗೈಸ್. ನಮ್ಮ ಒಂದು ಕೊಯ್ನಾಗ ಮೂರು ನಾಶ ಆಗ್ತದೆ ಗೈಸ್. ಪೆಜ್ಜೆ ದುಡ್ಡು ಬೇರೆ ಮನಸ್ಸಾಗ್ತದೆ. ಇದೇ ಆಂಡಿ ಯಾವು ಎಂತ ನಾನು ನೆಕ್ಸ್ಟ್ ಬರ್ಪೆ. ನನಗೆ ಒಂದು ವಾರ ಬಿಡ್ದು ತೀರ ಬರ್ಪ. ಅವಾಗ ರೈಲಕ್ಕೆ ಬೇಕಾದ್ರೆ ಕೊರಿಯರ್ನ ಇಜ್ಜೆ ನಮ್ಮ ದಾಯ್. ಇಜ್ಜ ಉಂಟು. ಆಕುಲ್ ಕೊಯ್ಪಾರಾ? ಬೇರೆ ಮಾರುವೇನಪ್ಪ. I C. ಐಕೆ ಅಂತೀರಿ ಇಜ್ಜೆ ಬರ್ತದೆ. ಅದೇ ಗೈಸ್. ಹಾಂ ಗೈಸ್, ಮುಳ್ಳು ಮುಳ್ಳು ಉಂಟು. ಇಂಚ ಬಲ್ಲೆ ಬೋದು ಗೊತ್ತಿಲ್ಲ ಇಜ್ಜಿ. ಹಾಂ. ಎಂಕುಲು ಅವಸರ ಗುಡ್ಕ. ಅಬ್ಬೋ. ಎಂಗೆ ಹಳ್ಳಿದಾನೆ ನಿಮಗೆ ಜೀವನತೆ. ಮುಳ್ಳುಂಡು ಗೈಸ್. ಹೊಟ್ಟೆ ಹೊಟ್ಟೆ ಬಂತೀರಿ ಮುಳ್ಳು ಪಾಡ್ದು. ಗೈಸ್, ಆಯ್ಜಿ. ಪೊಯ್. ಬೇಕಲ್ಡು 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 ಆಯ್ಜಿ. ಪೊಯ್. ನನ್ನ ಮಗಳಿಗೆ ಈತು ತೋಜನ ಕೊಯ್ತರಾತಿತ್ತೆ ಬಂಗಾತದು ಅವು ಬರಜ್ಜಿ. ಪೊಯ್ ಪೊಯ್ ಪೊಯ್. ಎಂದ ಮುಳ್ಳು ಕೊಯ್ತು ದಿತ್ತೆ. ಗಾಯ್ಸ್, ನಿಕ್ಲೆ ಇದೊಂದು ವಿಷಯ ತೋಚ್ತವೆ ಅವಳು. ಸೊ ಗಾಯ್ಸ್, ದಾದ ಗೊತ್ತುನೆ, ಅವಳೊಂಜಿ ಕಂಬ ಕಂಬ ತೋಜುನತೆ. ಈ ಕಂಬ ಟ್ರೈನ್ಗೆ ಸಾಗೊಂದು ಪೋಪುನು. ಟ್ರೈನ್ ಬಂದಾಗ ಪನ್ನೊಂದು ಕರೆಂಟ್ ತಂದತ್ತೆ ಕಂಬ. ಅವಳು ಅಲ್ಲಿ ಸಾವಿಡ ತೋಜನತ್ತೆ ದಪ್ಪದ ಆಯ್ತು. ನಮ್ಮ ದೂರ ಹೊಡೆದು ಟ್ರೈನ್ ಬಂದಾಗ ಸೌಂಡ್ ರಿಫ್ಲೆಶ್ ಆಪುಂಡು. ಮನ ಮಸ್ತ್ ಜೋರು ಹುಡುಕಿ ಆ ಕಂಬಡು. ಈ ಕಂಬ ತೋಲಿ. ಹಾಂ, ಹೌದು, ಟ್ರೈನ್ ಬರ್ತಾ ಉಂಟಾ ಅಂತ. ಕೈಸೋಲಿ ಅದು ರೈಲು ಟ್ರ್ಯಾಕ್ ಇದೆ. ಓಲ ಟ್ರ್ಯಾಕ್ ಅದು ಇತ್ತು ಅತ್ತನ ಸೈಡ್ ಅದಿತ್ತು ಸರಿ ಮನ್ಪು ಅವಾರು. ಓಕೆ ಗಾಯ್ಸ್, ಟ್ರೈನ್ ಬರೋನುಂಟು. ನಮ್ಮ ಶೂಟ್ ಮನ್ಪುಗ. ಟ್ರೈನಿಗೆ ಶೂಟ್ ಆಯ್ತು, ವೀಡಿಯೋ ಶೂಟ್ ಮನ್ಪುಗ ಬನ್ನಿ. ಈ ಕಂಬರ್ದ ರಿಫ್ಲೆಶ್ ಮಸ್ತ್ ದೂರ ಅದು ಟ್ರೈನ್ ಎಂಕೆ ಕಡೆ ವಾಯ್ಸ್ ಕೇಂಡ್ ಅಂಚೆ ನಾನು ಓಲ್ದೊಂದು ತೂಪುಂಡು. ಬಾಕಿದ ಕಂಬಲಡಿಜ್ಜಿ ತೂವೊಲಿ. ಅಲ್ಲೇ ವಾಯ್ಸ್ ಕೇಂಡ್. ಸೊ ಗೈಸ್, ಅವಳು ಪೋಂದುಲ್ಲೆರಾರು ಇತ್ತೆ ಬತ್ತಿನಾರು. ಅವಳು ಟ್ರೈನ್ ಬರ್ತುಂಡು ತೋಲಿ ತೋಜುನ ಇಜ್ಜಿ ಹೆಂಗೆ ಗೊತ್ತೀವಿ. ಸೊ ಗಾಯ್ಸ್, ತೂಯರು ಟ್ರೈನ್ ಬತ್ತು ಪೋಂಡು. ನನ್ನ ಪೋಪುನಿ ಆಂಡಿಂಕಲ ಬೇಲೆ ತೂವಲಿ. ಸರಿ ಗಾಯ್ಸ್, ಬೈ ಬೈ. ನಾನು ಕೊಡದು ಬೋಡು ಕರ್ಮದ ತೊಟ್ಟೆ ಪೂರ ಕಣದಿರಿ. ತೊಟ್ಟೆ ಕೈಲ ಕಡಿನು ಒಂಜಿ ಗೋಣಿ ಕಣವಳ ಒಂಜಿ ಅದು ಕಾಮನ್ ಸೆನ್ಸ್. ಮತ್ತೆ ಹೆಚ್ಚಿಲ್ಲ ಕಾಣೆ. ಬೇಗ ಲಕ್ಕದೆ ಬೇಗ ಲಕ್ಕದು ಏನು ಪುಂಡಿ ಮಂತೆ ಅಡ್ಗೆ ಇತ್ತೆ ಜಾದು ಲೈಕ್ ಏನಾದ ನಿಗ್ಲೆ ತುಪ್ಪವೆ. ಪುಂಡಿ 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 ಗೈಸ್, ಪುಂಡಿ ತೋಚ್ ತುಪ್ಪವೆ. ತುಲೆ ನನ್ನ ತಿರೋಡ ಬೆಚ್ಚ ಬೆಚ್ಚ ಉಂಡು ಪುಗಿ ಉಂಡು. ಅಪ್ಪ ಸೆಕೆ ಜಾಸ್ತಿ ಆಪುಂಡು ಇಂಚಾದ್ ನಿಂಗೆ ಅಡಿಗೆದ ಕೋಣೆ ಎಂಚಿನ ತುಲೆ ಗೈಸ್ ತುಲೆ ಕಾಂಡೆ ಕಾಂಡೆ ಲಕ್ಕದು ಪಿದಾಂಡಿ ಕುಲು ಬೊಕ ದೊಂಬಾಣ ಆಪುಜಿ ಗೈಸ್ ಅಂಚಾದ್ ಪಿದಾಂಡಿ ಇತ್ತೆ ಮೋನೆ ಪೂರ ದಾದಲ ಚುಚ್ಚಿದುಂದೆ ದಾದ ಗೊತ್ತಿಜ್ಜಿ ಕೆಬಿತ ನೂಲ ದೀಪುಜಿ ಕಾಂಡೆ ಬೊಕ್ಕ ಅವಳನ್ನು ಪೋಯ ಮಾತ ದೀಪುನ ಗೈಸ್ ನಿಗ್ಲ ಇಲ್ಲ ದೊಂಬತೆ ಸ್ವಲ್ಪ ಅಡ್ಡ ಕಟ್ಟಿದ್ದೀನಿ. ನಮ್ಮ ಸವಾರಿ ಎಲ್ಲಿಗೆ? ಕುಕ್ಕುದ ಮರತಲ್ಲಿಗೆ. ಚಿಕ್ಕ ತುಳಿತ ನೆಪ್ಪಿ ಕಾಣಿದ ಚಾಪನದ ನೆಪ್ಪಿ ದಡಿಯರ ನಿಕ್ಕುಲು ಒಂದು ಅದು ಗೈಸ್ ತುಲೆ ಎಲ್ಲ ಒಪ್ಪಿಟ್ಟು ಬರ್ತದೆ ಇಲ್ಲ ಪಾಂಡ ಡ್ರೆಸ್ ಅಂಚಿಂಚನೆ ಪಿದಡಿ ಗೈಸ್ ಎಪ್ಪ ಗೊತ್ತು ಗೊತ್ತು ಬಿಸ್ ಬಿಸಿಲು ಬಿಸು ಅಂಚ ಗೈಸ್ ತೆಪ್ಪೋಯಿ ನಾನು ಅದು ಬೊಕ್ಕ ತಿಕ್ಕದನ ಕುಕ್ಕು ಕುಯ್ಕ ಕುಯ್ದ ಬೊಕ್ಕ ತಿಕ್ಕು ಅದು ಕಾಣ್ಲಕ್ಕದೆ ಸ್ಟೈಲ್ ಆತಲ್ಲ ಗೈಸ್. ನಿಂಗೆ ಇಲ್ಲಿ ತೋಜುಂತುಲೆ ಒಟ್ಟು ಪಂಡ ಎತ್ತರ ಇಲ್ಲ ಎಂಕಲ್ಲ ಎತ್ತರ ತೋಜುಂಡು ಪೋಯ್ ದಾದ ಚುಚ್ಚಿದ್ರೆ ಗೊತ್ತಾಪುಜಿ ಬೇರೆ ಜೋಕ್ಲು ಪೂರ ಕುಕ್ಕು ಪೂರ ಕಲ್ದಕ್ಕದು ಕುಕ್ಕು ಸಾಧಾರಣ ಕೊಯ್ತರಿಗೆ ಗೈಸ್. ಬೊಕ್ಕದಾದ ಪಂಡ ಚೇಂಜಸ್ ಅದ ತೋಜು ಯಾನ್ ಕುಜಲ್ ಕಟ್ ಮಂತೆ ಪಾರ್ಲರ್ ಐಪುಂಡು ಇಟ್ಲ ಹತ್ತಬೋದು ಉದ್ದ ಕುದ್ದೆ ಎತ್ತಿರಿ ಗೈಸ್. ನಾನು ಸ್ಟ್ರೈಟಿಂಗ್ ಒಬ್ಬರು ಮಂತದೊಕ್ಕ ಗಾಡಿ ಪೋಂಡು ಕುಜಲ್ ಪೂರ ಅಂಚ ಚೂರು ಕಟ್ ಮಂತೆ ದುಂಬು ಗೊಬ್ಬದ ಗ್ರೌಂಡ್ ಗೈಸ್ ಗ್ರೌಂಡ್. ಹಾಂ ಬ್ಯೂಟಿಷನ್ ಪಿರೋಡುಲ್ಲ ಆಲೆ ಕಟ್ ಮಂತೀನಿ ಏತ್ ಉದ್ದ ಗೊತ್ತಿಲ್ಲ ಈತೆ ಈತೆ ಕುದ್ದೆ ಫುಲ್ಲು ಕುಜಾಲು ಕುಕ್ಕುದ ಮಾಡ್ತಾರೆ ಬತ್ತ ನಿಗ್ಲೆ ತೂವಾರು ಇಂದೇ ಕುಕ್ಕುದ ಮರ ಕುಕ್ಕು ಮರ ಬೂರ್ದು ಮಾರ ಇಂಚಲ ಕೊಯ್ದಿತ್ತಿನ ಬೂರ್ದಿನ ಬೂರ್ದು ಕೊಯ್ದಿತ್ತಿನ ತುಲೆ ಗೈಸ್ ತುಲೆ ತುಲೆ ಪೂರ ಬೂರ್ದು ಮೆಲಟ್ಟು ತುಲೆ ಅಲ್ಲೇ ಕುಕ್ಕೊಂತೆ ಕುಯ್ಕ ಬೊಳೆತನಂತೆ ಸದಾರ ಬೊಳೆತನೆ ತುಕ ಮಳ ಇಂಚಲ ಇಂಚಿದ ಮಸ್ತ್ ಉಂಟು ಕೈ ಇಂಚು ಕೊಯ್ಕೊಳ ಮತ್ತೆ ಬೊಕ್ಕ ರೈಲು ದಕ್ಕಲು ಬರ್ಪೇರು ಅಂಚೆಗ ಎಡ್ಡೆಲ ಆಪುಜಿ ರೈಲು ಪೋನಗ ಬತ್ತನಾಗ ಅವರು ಎಡ್ಡೆಲ ಆಪುಜಿ ಗೈಸ್. ಅಂಚ ಅದು ಒತ್ತೆ ಕೊಯ್ಕ ಮುಲ್ಪ ಅವು ಎಲ್ಲ ಕೊಯ್ದಿತ್ತು ನಂದು ತುಂಬ ತೂಚಿನ ಗೊತ್ತಿಜಿ ಇಂದೆ ಮರಟು ತುಲೆ ಒಬ್ಬ ಜೋರು ಮನ್ಪರು ಅವ್ನು ತೋಜುಂಡ ಒಂಜೊಂಜಿ ತೋಜು ದೊಂಬುಗ್ ತೋಜು ಇಂದೆ ಬಲ್ಲೆ ಬ್ರಿಡ್ಜ್ ಉಂದುಲ್ಲ ಮಸ್ತ್ ಉಂಡು ಮರ ನಿಲ್ಕೆ ಉಂಡು ಅಂಡ ಕೊಯ್ಯರ ಆಪುಜಿ ಗೈಸ್. ಅಂಚ ತೋರಿದನು ತೂರ್ತೇನೆ ಅಷ್ಟು ಪಿರ ಮಲ್ಲನ ಬರುವಂತೆ ಪರ್ದ ಸ್ಟಾರ್ಟ್ ಆಪು ನೀರು ಬರ್ಸ ಬತ್ತ ಕೂಡಲೇ ಬೊಕ ಪರಂದುಂಡು ಅಂಚ ಅದು ಐಕ್ ದುಂಬೆತ್ತೆ ಕೊಯ್ಯಡ್ತೆ ನಮಗೆ ರಡ್ಡ್ ದೊಟ್ಟೆ ಮಂತ ಪೋಪುನಿ ಗೈಸ್ ಆಪುಜಿ ಬಚ್ಚುಂಡು ಸೆಕೆಟ್ ತರಲ ಕಿರ್ಮುಡು ಮೋನೆಲ್ಲ ಹಾಕೊಂಡು ಮಸ್ತ್ ಆಪುಂಡು ಗೈಸ್. ಅಂಚ ಅದು ತೂಕ ಅದೇ ಪೆಜ್ಜಿಗ ಒಂದೊಂದು ಪೆಜ್ಜುನಿ ಅಲ್ಲಿ ತುಲೆ ಎಲ್ಲ ಹೈಟ್ ಪೆಜ್ಜಿ ಅಲ್ಲ ತುಟಿಗೆ ದಾದನ ಆತುಂಡು ಬೊಕ ಎನ್ನ ಕುಜಲ್ ಕುಜಲ್ ಪನೊಂತತೆ ಕುಜಲ್ ಈತೆ ಬ್ಯೂಟಿ ಪಾರ್ಲರ್ ನ್ಯೂ ಬ್ಯೂಟಿ ಪಾರ್ಲರ್ ಎಲ್ಲ ಕಾಂಟ್ಯಾಕ್ಟ್ ಮನ್ಪುಲೆ. ಬ್ಯೂಟಿಷಿಯನ್ ಕಲ್ಪಾಡೊಂದುಲ್ಲ ತೂಕ ಇಂಚ ಪ್ರಾಪುಂದು ಬ್ಯೂಟಿಷಿಯನ್ ಮಂತುದು ಬೊಕ್ಕ ನಿಕ್ಲೆಗ್ ಎನ್ನ ನಂಬರ್ ಪೂರ ಪಾಡ್ವೇನ ನಿಕುಲು ಕಾಂಟ್ಯಾಕ್ಟ್ ಮಂತುದು ಕುಜಲ್ ಪೂರ ಕಟ್ಟರೆ ಮಸ್ತ್ ಅಲೆಗ್ ಇಷ್ಟ ಕುಜಲ್ ಇಂಚ ಪೂರ ಕಟ್ಟೊಲಿ ಗೈಸ್ ದೆ ಫುಲ್ ಕುದ್ಯ ಮಂತಿರಿ ಗೈಸ್ ಈತೆ ಉಂಟು ತೂಲೆ ಗೈಸ್ ನೆರ್ಪುಡಿ ತೂಲೆ ಗೈಸ್ ತುಲೆ ಕುಕ್ಕು ಅಣಿ ಕುಕ್ಕು ಅಲ್ಲ ಸರಿ ಗೈಸ್ ಅಂತ ಕುಕ್ಕು ಆಯ್ತು ಬೊಕ್ಕ ಪೋಪೆ ಬೊಕ್ಕ ಪೋದಿಲ್ಲ ಚಾ ಪರಡತೆ ಬಚ್ಚುಂಡು ಫೈನಲಿ ಕೊನೊಂದುಲ್ಲ ಕುಕ್ಕು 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 ಕೊನೊಂದುಲ್ಲ ತೊಟ್ಟೆ ಕಟ್ಟಾಂಡು ತೊಟ್ಟೆದ ಕೈ ಕೈ ಕಟ್ಟಾಂಡು ಗೈಸ್ ಅಂಚಾದ್ ಬೊಕ್ಕ ದೂರ ಕೈ ಲಾಗ್ ಮನ್ಪೆರೆ ಆಪುಜಿ ದಾಯೆ ಪಂಡ ಕೈಟ್ ಕುಕ್ಕು ಉಂಡತೆ ಗೈಸ್ ಅಂಚಾದ್ ಸರಿ ಗೈಸ್ ಎಂಕುಲು ಪೋವೊಂದುಲ್ಲ ಪೋಪ ಇಲ್ಲಾಗ ಬೊಕ್ಕ ತಿಕ್ಕು ಎಂಕುಲು. ಓಕೆ ಬಾಯ್ ಬಾಯ್. ಚಾಪರ್ಕ ಚಾಪೊಟ್ಟಿಗೆ ಪಂಡ ಕೋರಿದ ಗಸಿ ಚಾಪುರ ಪರ್ದು ಬಚ್ಚು ಅಳುವುದು ಮೀದಾರನ್ನ ನಾನು ಯಾನ್ ಮೀಯೋಡಾತೆ ಮೀದು ಬೊಕ್ಕ ಪುಪ್ಪುಡಿ ನಾನು ಎಲ್ಲ ಅಂಚಿ ಬರ್ಪುಂಡು ಪಿರ ಪಿರ ಕಾರ್ ಪೂರ ಸಾಧಾರಣ ಗೀಟ್ ಪೂರ ಬೂರ್ದುಂಡು ಗೈಸ್ ತೂಲೆ ಕಾರ್ ಪೂರ ಉದಾತುಂಡು ಗಿಟ್ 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 ಪಂಡ ಮುಳ್ಳುದ ಇಂಚಿನ ತೋಜವು ಇಂಕಲೆಗ್ ದೂರ ದೂರ ತುಲೆ ಗೈಸ್ ಗಿಟ್ ಗಿಟ್ ಬೂರ್ದುಂಡು ಅಂಚ ಸರಿ ಗಾಯ್ಸ್ ಇದು ಲಾಗ್ ಎಂಡ್ ಮನ್ಪುವೆ. ಓಕೆ ಬೈ ಬೈ. ಕುಕ್ಕೆ ತುಂಡು ಪಂಡ ಚಿಕ್ಕಿಲಡೆ ಬೊಣೆ ಚಿಕ್ಕಮ್ಮ ಬಂತ ಪೊನಿ ನನ್ನ ಅವು ಲಕ್ಕ ಉಂತೆ ಮಸ್ತ್ ಬಡದಿಜ್ಜಿ ಅಂಚೆ ನನ್ನ ಅಷ್ಟು ಕುಯ್ಕ ಒಂದು ಪಂಡದು ಗೈಸ್. ಸರಿ, ಓಕೆ, ಬೈ ಬಾಯ್. ನನ್ನ ಪೂಡ ಬಾಯ್. ನನ್ನ ವಾರ ಗೊಂಜಾಂಡ ಕಂಟಿನ್ಯೂ ಲಾಗ್ ದಿನೋಲ ಡೈಲಿ ಲಾಗ್ ಬಂದ್ರೆ ಆಪುಜಿ ಇಂಕ್ ಗೈಸ್. ಕಂಟೆಂಟ್ ಎಲ್ಲ ತಾಲ ಉಪ್ಪುಜಿ. ಕಾಣಿಪುದು ಬಯ್ಯ ಬೇರೆ ಬಗ್ಗೆ ಇಲ್ಲ ಒಣಸದ ಆತೆ ಗೈಸ್. ಅಂಚ ಶನಿವಾರ ಐತಂದು ಲಾಗ್ ಎರಡು ದಿನ ಎರಡು ಎರಡು ಪಾಡುವೆ ಗೈಸ್. ಡೈಲಿ ಲಾಗ್ ಮಾಡೋದು ಉಪ್ಪಾಯನ. ಓಕೆ, ವೀಕ್ಲಿ ಲಾಗ್ ಡೈಲಿ ಮಂತ್ ಪಾಡುವೆ. ಓಕೆ ಗೈಸ್, ಸಬ್ಸ್ಕ್ರೈಬ್ ಮನ್ಪಲೆ, ಬೊಕ್ಕ ಶೇರ್ ಮನ್ಪಲೆ, ಕಮೆಂಟ್ ಮನ್ಪಲೆ. ಏನು ಪ್ರೇಮ ಕವಿ ದಾರಿ ದಾರೆ ಬರೋದುಂಡು ಅವೆಂತು ಓದ್ತೆ ಗೈಸ್. ತೂರ ಟಿವಿ ತೋಜುಡು ಅಲ್ಲೇ ಅಂಚಾದು. ಬೊಕ್ಕ ಸರಿ ಗೈಸ್, ಬಾಯ್ ಬಾಯ್. ಓಕೆ, ಬೊಕ್ಕ ಪೊರಳಿ ಬಾಯ್ ಉಂಡೆ ಬೊಕ್ಕ ಗೊತ್ತಾಗ್ಲು. ಸರಿ ಗೈಸ್, ಬಾಯ್. ಗಾಯ್ಸ್, ಎಂಕಲ್ ಪಿದಾಡಿಯಾ ತೂವಲಿ ಅಮ್ಮ ತೂಲೆ ಕುಕ್ ಮಾತಾಡ್ಪುನ ಸೀನ್. ಎಂಗ್ಲು ಪೋಪುನಿ ಗಾಯ್ಸ್. ನಾನು ಇಲ್ಲಡೆ ರಿಕ್ಷಾ ಪಂತ, ನಾನು ರಿಕ್ಷಾ ಬರ್ಪುನು ಪೋಪುನಿ. ಯಾನ್ ಬೇರೆ ಬರ್ತಾರೆ ಯಾನ್ ಬರ್ಪೆ. ಬಯ್ಯ ಘಾಟ ಪೋಯರಂಡು ಬೊಕ್ಕ ಉಪ್ಪುಕೋಡಿ ಬೇರೆ ಬೇರೆ ಆ ಪೋಪುನ ಬರ್ತಿರ ಇತ್ತನು ಓಡಿನ ಗೊತ್ತಿದ್ದ ಒಯ್ಕ್ ಪೋಪೆ ಅಂದ್. ಸರಿ ಗೈಸ್, ಬಾಯ್. ನಿಮಗೆ ಕೈಟು ಜೋಳಿಗೆ ಬರಲಿ. ಅಂಚು ದುಮ್ಮು ಉಂಟು. ದುಮ್ಮುಂಟು ರಾಬುಜಿ ತಿರ್ತೊಂದಿತ್ತ ಪೊಜ್ಜೆ ಅಪ್ಪು ದಿನ ಉಂಡು. ಒಯ್ ರಿಕ್ಷೆ ಬರ್ತಾನೆ ಮುಲ್ಪದ ಮುಟ್ಟದಲ್ಲಿ ಇಂಚ ಗೈಸ್ ಪೋಪುನ. ಈಗ ಕಾಟು ನಾನು ಓಡಿತ್ತಿರ್ಬೋದು ಲೆಕ್ಕ ಆಪುಜಿ ಎಲ್ಲ ಒಂಜಿ ನೀ ಕಾತು ಮಂಜು ಒಳ್ಳೆ. ಒಪ್ಪ. ಒಬ್ಬ ಬೆಚ್ಚ ಖಾಲಿ. ಗೈಸ್, ಈತೆ ಕುಜಾಲ್ ತುಲೆ ಒಂದೇ ಕುಜಾಲ್ ಕೆಬಿತ ಬರ ದಾಲ್ ದೀತಿಚ್ ಫ್ಯಾಷನ್ ಗೈಸ್. ಎಂಚಲ ಆಪುಂಡು ಅದೇ ಗೈಸ್, ಸ್ಟೈಲ್ ಬರ ಮಂಗೆ ಬೋಸ್ಟ್ ತುಲೆ. ಅಂಡ್ ಈತೆ ಕೆಬಿತ ಓಲ ದೀತೆ ಓಲ್ ದೀತೆ ನಿಂಗೆ ತಿಕ್ಕೊಂದೆಜ್ಜಿ ಸೀದಾತೆ ಮುಟ್ಟ ಮುಟ್ಟನತೆ ಎರಡು ಶಾಪ್ ದುಂಬತ್ತೆ ಇಲ್ಲ ಮಲ್ಲೆಜ್ಜಿ. ಓಕೆ ಗಾಯ್ಸ್, ಇನ್ನಿತ ಬ್ಲಾಗ್ ಇಡಗೆ ಎಂಡ್ ಮಂತೊಂದುಲ್ಲೆ. ಬೊಕ್ಕೊಂಜಿ ಲಾಗ್ ಮನ್ಪೆರೆ ಇತ್ತಂದ್ರೆ ಇಲ್ಲಡೆ ಪೋದು ಮನ್ಪೆರೆ ಆಪುಜಿ. ಕುಕ್ಕುನಿಲ್ಲಗ ಅಮ್ಮ ಕೊರ್ಪು ಬೊಕ್ಕ ಅರೇಂಜ್ ಮಾಡಿ ಮನ್ಪೆರೆ. ಅಂಚ ಬಿಡ್ರಿ ಇಲ್ಲಡೆ ಒಣಸ್ ಮನ್ಪುಡಿ. ಬೊಕ್ಕ ಚೇಚ ಮೊಬೈಲ್ ತಗೊಂಡು ಮೂಲ ನೆಟ್ವರ್ಕ್ ಇಜ್ಜಿ ಅಜ್ಜಿಲ್ಲ. ಮೇನ್ ಸಮಸ್ಯೆ ಅವು ಮೊಬೈಲ್ ಯೂಸ್ ಇಜ್ಜಿ. ಬೊಕ್ಕ ಬಯ್ಯ ಯಾರು ರಿಟರ್ನ್ ಬರ್ತದೆ ಆಟ ಪಿದಣ್ಣ ಬರೋ ಲಾಗ್ ಮನ್ಪಡಿ ಕೂಡ ಶೇರ್ ಮನ್ಪೆ. ಆಟ ಎಂಚ ಇತ್ತಂಡು ಆಟ ಪಂಡ ದಾದ ಪಂಡಂದಂಡ ದುಮ್ಮದ ಲಾಗ್ ತೂದುಪ್ಪರು. ಒಂಜಿ ರಡ್ಡ್ ತಿಂಗಳು ತುಂಬುದ ಕಟೀಲ್ದ ಏಳನೇ ಮೇಲಾಗ್ ಬೆಳ್ಳಿಯ ಪೆಟ್ಟಿಗೆ, ಬೆಳ್ಳಿಯ ಕಿರೀಟ ಇಂಜ ಗೊತ್ತಿ ಸಮಥಿಂಗ್. ಅಂಚ ಬೆಳ್ಳಿದ ಮಾತ ವಸ್ತು ದೇವರಿಗೆ ಸಮರ್ಪಣೆ ಮಂತಿತ್ತೇವೆ. ಎಂಕ್ಲೆದ ಕೈತಲ್ದ ಕೈತಲ್ದಿಲ್ಲದಾರು ಅಂಚ ಆರ್ನ ಇನ್ವಿಟೇಷನ್ ಎಂಕ್ಲೆ ಬತ್ತಿತ್ತು. ಬೊಕ್ಕ ಪೊಯ್ಸ್ ತುತ್ತರ ಸೀರೆ ಪುರಿತ್ರೆ ಎಂಕ್ಲೆಗ್ ಯೂನಿಫಾರ್ಮ್ ಸಾರಿ ಪೂರ. ಅಂಚ ತುತ್ತರ ಉಂಡು ಗೊತ್ತಿ ತುತ್ತದೆ ಅಂತ ತುತ್ತು ಎಂತು ಬಚ್ಚು ಎಂಕ್ ತೀರುಲಜ್ಜಿ ಬಚ್ಚು ಎಂಕ್ ದೊನ್ನ ಸ್ವರಲಜ್ಜಿ ಜ್ವರ ಬತ್ತ ಪೂರ ವೀಕ್ನೆಸ್ ಆತನ ತೀರ ಮಾತ್ರ ತೋರ ತೆಮ್ಮ ಪರ ಗೈಸ್. ಅಂಚಾದ್ ಯಾನ್ ಚೂಡಿದಾಟ ಪೋಪಾಯನ. ಬೊಕ್ಕ ತೊಕ ಎಂಚ ಪೂರ ಉಂಡು ಆಟ ನಿಗಳಿಗೆ ಶೇರ್ ಮನ್ಪೇನ. ಆಟ ಎಂಚ ಉಂಡು ಒಂತೆ ಒಂತೆ ತೂದು ಬರ್ಪ ಜಾಸ್ತಿ ಇರ್ಪುಜ ಇಲ್ಲ ಕಾಣೆ ಬೇಲೆ ಪೈರ ಆಪುಜಿ ಜಾಸ್ತಿ ಇರ್ಪುಂಡ. ಒಂಜಿ ಚೌಕಿದ ಪೂಜೆ 6 ಗಂಟೆಗೆ. ಈಗ ಒಂಜಿ ಮುಲ್ಪ 7 ಗಂಟೆ ಪೋಪ ಮುಟ್ಟೆ ಎಗ್ಲೆಗ್ ದೂರ ಆತದಲ್ಲ. ಒಂಜಿ 7 ಗಂಟೆ ಪೋದು ರಾತ್ರಿ ಒಂಜಿ 8 ಗಂಟೆ ಬರ್ಕಂದುಲ್ಲ ಯಾವ ಆತ್ಯ ಅಂಚ ಪೂರ ಗೈಸ್. ಸರಿ ಗೈಸ್, ಇಡೀ ಲಾಗ್ ಏನು ಮನ್ಪೆ. ಬಾಯ್ ಬಾಯ್. ಬೊಕ ಎನ್ನ ಚಾನಲ್ ನಿಕುಲು ಇಂಚನೆ ತೂವೊಂದುಪ್ಪುಲೆ ಮೋಕೆ ಪೊಡು. ಪೊಸದ ತೂಪುನಕುಲು ಇತ್ತಂದಲ ಒಂದು ಸಬ್ಸ್ಕ್ರೈಬ್ ನೆಂಪಾದ ಮನ್ಪುಲೆ. ಒಂಜಿ ಪಾಪದ ಬಡ ಕುಟುಂಬದ ಹೆಣ್ಣು ಹುಡುಗಿಯ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಒಂದು ಮಾಡಿ. ಸೈಡಲ್ಲಿ ಬೆಲ್ ಹಾಕೋ ಐಕಾನ್ ಉಂಟು, ಅದನ್ನು ಬೆಲ್ ಪ್ರೆಸ್ ಮಾಡಿ. ಆಗ ನಾನು ಯಾವುದೆಲ್ಲ ವೀಡಿಯೋ ಹಾಕ್ತೇನೆ ಅದೆಲ್ಲ ನಿಮಗೆ ಕಾಣಿಸ್ತದೆ. Okay, bye bye. Like, comment, share ತಪ್ಪದೆ ಮನ್ಪುಲೆ. ಅಲ್ಲಿ ಪಾತ್ರ ಬಲ್ಲಿ ಬಂತೆ ಡಾಕ್ಟರ್ ಅಂತ ಪಾತಿರು ಚಲ್. ಸರಿ ಗಾಯ್ಸ್, ಬಾಯ್ ಬಾಯ್. ಓಕೆ ಗಾಯ್ಸ್, ಬಾಯ್. ನಾನು ಅದು ಮೊದಲು ಬ್ಲಾಗ್ ತಿಕ್ಕುವ ಎಡೆಂಡೆ ಕಂಟೆಂಟ್ ತಿಕ್ಕುವ. ಬಾಯ್, ಟಾಟಾ. ಕಂಟೆಂಟ್.